ನಮಸ್ಕಾರ ಫ್ರೆಂಡ್ಸ್ ಇತ್ತೆ ಗಂಟೆ ನೋಡ ಕರೆಕ್ಟ್ ಒರಂಬಾರ ಆತಂಡ ಇತ್ತೆ ದೂರ ಹೋಗ್ಬಿಡ ಬಂಡ ಬದಿಯಡ್ಕ ಸೈಡ್ ಗೊಂಜಿ ಎಲ್ಲಿ ಹೊರ್ಕೊಂಡು ಐಕ್ ಹೋಗ್ನೆ ಸೀದಾ ಇತ್ತೊಂಜಿ ಬಸ್ ಉಂಡು ಆ ಬಸ್ ಸೀದಾ ನಮ್ಮ ಪೆರ್ಲ ಹೋಯ್ ಫ್ರೆಂಡ್ಸ್ ಒರಂಬರದ ಬಸ್ಟು ಸೀದಾ ಪೆರ್ಲ ಹೋದು ಪೆರ್ಲ ಹಿಡ್ದು ಕೇರಳ KSRTC ಬಸ್ಟು ಸೀದಾ ಬದಿಯಡ್ಕ ಹೋದು ಅಡುಗೆ ಫ್ರೆಂಡ್ ಬತ್ತೆ ಬದಿಯಡ್ಕ ಒಂಜಿ ಎಲ್ಲಿ ವರ್ಕ್ ಇತ್ತಂಡು ಆ ವರ್ಕ್ ಮುಗಿದು ಸೀದಾ ಒಂಜಿ ಅವಿಲು ಮಿಲ್ಕದ ಅಂಗಡಿಗೆ ಹೋದು ರಡ್ಡ ಅವಿಲು ಮಿಲ್ಕ್ ಆರ್ಡರ್ ಮಾಡ್ತದೆ ಎಡ್ಡೆ ಜನ ಸಾಧಾರಣ ಎಡ್ಡೆ ಎತ್ತಂಡು ಅಂಚೆ ಐನು ಪಾರದ ಸೀದಾ ಅವಳು 1 ಗಂಟೆದ ಬರ್ತಂತ ತೊಗೊಂಡಿತ್ತೆ ಆ ಹಿಡಿದು ಕಲ್ಪರ್ದು ಸೀದಾ ದೂರ ಬತ್ತೆ ಬಂಡ ಇಲ್ಲಡೆ ಬತ್ತೆ ಇತ್ತೇನು ಒಳ್ಳುಳ್ಳ ಬಂಡ ಇಲ್ಲ ಉಳ್ಳೆ ಐತೆ ಗಂಟೆ ಬಂಡ ಕರೆಕ್ಟ್ ಇದಂಡು 12:24 ಫ್ರೆಂಡ್ಸ್ ಹಾಯ್ ಫ್ರೆಂಡ್ಸ್ ಮೂಳೊಂಜಿ ಗಿಟ್ಟ ಪಲ್ಲಗನ ಓಲಡು ಒಂಜಿ ಮದಿಮೆ ಉಂಡು ಒಂಜಿ ನಾನ್ ವೆಜ್ ಮದಿಮೆ ಉಂಡು ಪೋದು ಉಂಡುದು ಬರ್ಕ ಫ್ರೆಂಡ್ಸ್ ಬಲೆ ನನ್ನ ಫ್ರೆಂಡ್ಲ ಮದಿಮೆ ಊರ ಪೋದಾಂಡು ಫಸ್ಟ್ಗೆ ಪೋದು ನಾಮ ನಾನ್ ವೆಜ್ ದಿಂದ ಐಡ್ದಕ್ಕ ವೆಜ್ ದಿಂದ ಬಾರಿ ಬರೋದು ಒಣಸು ಪೂರ ಅಂಡ್ ಇನಿತಲೋಗಿ ಇತ್ತೆ ಇಷ್ಟ ಲೈಕ್ ಮಾಡ್ಬಿಟ್ಟು ಶೇರ್ ಮಾಡ್ಬಿಟ್ಟು ಪೂರ ಇರಲ್ಲ ಬಾಯ್ ಬಾಯ್.